ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್. ನಮ್ಮ ಇನ್ನು ಪುತ್ತೂರದ ಕಾರ್ಣಿಕದ ಕೊರಗಜನ ಕ್ಷೇತ್ರ ಎನ್ನಂಚಿನ ನೆಕ್ಕರದ ಪ್ರದೇಶಡುಲ್ಲ ಒಂಜಿ ಕಾರ್ಣಿಕದ ದೈವಸ್ಥಾನದ ಬಗ್ಗೆ ಒಂಚೂರು ಮಾಹಿತಿ ಕೊರ್ಪೆ ನಿಕ್ಲಿಗೆ ಮಾತ್ರೆಗಳ ನಮಸ್ತೆ ಪರೊಂದು ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್. ಇನ್ನು ನಮ್ಮ ಬೆದ್ರಲಾರ್ದು ಸಾಲ್ಮಾರ್ ಕೊಪ್ಪನವರು ನೆಕ್ಕರ ಒಂದು ಪ್ರದೇಶ ಬರ್ಕೊಂಡು ಅಲ್ಪ ಕೊರಗಜನ ಒಂಜಿ ಕಾರ್ಣಿಕದ ಸಾನ್ನಿಧ್ಯ ಉಂಡು ಬಲೆ ಅಲ್ಪ ಬಗ್ಗೆ ನಮ್ಮ ಬಾಬನಡ ಕೇನಂಗ ಅಲ್ಪದ ಕಾರ್ಣಿಕದ ಪುರ ಬಗ್ಗೆ ಬಂದುಲೆ ನಮ್ಮ ಬೆದ್ರಳ ನೆಕ್ಕರದ ಕೊರಗಜ್ಜನ ಸಾನ್ನಿಧ್ಯನಕ್ಕೆ ಬೈದ ಮೂಲ ಆನುವಂಶಿಕ ಮುಖ್ಯಸ್ಥರನ್ನ ಮಟ್ಟಿಗೆ ಒಳ್ಳೆಯರು ಬಾಬಣ್ಣ ಎಂಚ ನಮ್ಮ ಸಂಕ್ರಾಂತಿ ಪೂಜೆ ಪುರ ಮೂಲ ಎಂಚ ಆಪುಂಡು ಸಂಕ್ರಾಂತಿದ ಪೂಜೆ ತೊಂದರೆ ಪಿದಾಯ್ತ ಅಂಜೆ ಪರ ಊರದ ಗ್ರಾಮದ ಸುತ್ತಮುತ್ತ ಅಂಚೆ ಪರ ಊರದ ಭಕ್ತರು ಮಾತ್ರ ಸೇರಿದು ಎಡ್ಡ ರೀತಿದ ಅಗಿಲ ಸೇವೆ ಅಂಚನೆ ತಂಬಿಲ ಸೇವೆ ಅಂಚನೆ ದೀವಳಿಗೆ ಬೊಂಡದ ತಂಬಿಲ ಮಲ್ತದು ಮಧ್ಯಾಹ್ನ ಗಜ್ಜಾಗ ಅಗೆಲ್ ಬಳಸದು ಅಂಚನೆ ಭಕ್ತರಿಗೆ ಮಾತ್ರೆಗಳ ಭಕ್ತರಿಗೆ ಮಾತ್ರ ಅನ್ನ ಪ್ರಸಾದದ ಸೇವೆ ನಡ್ತೊಂದು ಬತ್ತೊಂದುಂಡು ಅಂಚನೆ ಇದು ಎಲ್ಲಂಜಿದ ದಿನ ಮಾರ್ಚ್ 22-23 ನೇಮೋತ್ಸವದ ಕಾರ್ಯವೆಲ್ಲ ನಮ್ಮ ದೆತ್ತದು ಬರ್ತದ ಅಂಚನೆ ಈ ಕಾರ್ಯಕ್ರಮಗಳ ಭಕ್ತರು ಮಾತ್ರ ಎಡ್ಡೆ ಸಂಖ್ಯೆ ಸೇರಿದು ಈ ದೀವಳನ್ನ ಆರಾಧನೆ ಮಲ್ಪ ಅಲ್ಪದಾಲ ಒಂಜಿ ತುಂಬುದ ದಿನಟು ತೊಂದರೆ ಬರಂದಕ್ಕ ಎಡ್ಡೆ ರೀತಿ ಸಹಕಾರ ತನು ಮನ ದನ ರೀತಿ ಸಹಕಾರ ಕೊರದು ಎಡ್ಡೆ ರೀತಿ ಪ್ರೋತ್ಸಾಹ ಮಲ್ಪೊಡು ಒಂಜಿ ಭಕ್ತಿಯನ್ನು ಈ ದೈವನ ಪರವಾದ ಪ್ರಾರ್ಥನಾ ಊರದ ಗ್ರಾಮದ ಸುತ್ತಮುತ್ತ ಸರ್ವ ಭಕ್ತಿಯಲ್ಲ ಬೊಕ್ಕ ಅಜ್ಜೆ ಭಕ್ತಿಡ್ ಪ್ರಾರ್ಥನೆ ಮಂತನ ಒಲಿಪೇರು ಬಂಡದ ಒಂಜಿ ಪ್ರಾರ್ಥನೆ ಅಂಚನೆ ಸಂಕ್ರಾಂತಿ ಮೂಲು ಬರ್ಪನ ಭಕ್ತರ್ನ ಜನಸಂಖ್ಯೆ ಜಾಸ್ತಿ ಆವೊಂದುಂಡು ನೆತ್ತ ಬಗ್ಗೆ ರಡ್ಡ ಪಾತಿರ ಈ ಮುಲ್ಪ ಎಂಗ್ಲ ಸಾಧಾರಣ ಮೊರಣಿದ ದಿನಟ ಎಂಗ್ಲ ಒಂಜಿ ಸಂಕಲ್ಪ ಮಲ್ತೊಂದಂಚಿನ ಒಂಜಿ ಕಾರ್ಯ ಬಂಡ ಸುಮಾರು ಜನ ಒಂಜಿ 4-5 ಜೋಡಿ ಜನಕ್ಕೂ ಜವಣರು ಬರ್ತದೆ ಎಂಗ್ಲಿಗೆ ಒಂಜಿ ಮದುವೆ ಆವೋಡು ಎಂಗ್ಲಿಗೆ ಒಂಜಿ ಮದುವೆ ಆಪನಂಚಿನ ಭಾಗ್ಯ ಒದಗಾದ ಕೊರಿಯರನ ಅಜ್ಜಗೆ ಕೈದಾಪನಂಚಿನ ಒಂಜಿ ಭಕ್ತಿದ ಅಗೆಲ್ ಸೇವೆ ಆತನ ಎಂಗ್ಲ ಕೈದಾಪನ ಒಂಜಿ ಈ ಜೀರ್ಣೋದ್ಧಾರಗ ಅನುಕೂಲ ಆಪನಂಚಿನ ಒಂದು ದುಡ್ಡದ ರೂಪದಲ್ಲಿ ಕೊರ್ಪನ್ ಮಲ್ಪನ ಒಂಜಿ ಭಕ್ತಿದ ಪ್ರಾರ್ಥನೆ ಮಲ್ತೊಂದು ಅಜ್ಜನ ಒಂಜಿ ಗಂಧಾಬೂಲೆ ಬರ್ತನಲ್ಪ ಅಕ್ಲಿಗೆ ಈ ವರ್ಷ ಇತ್ತ ಒಂಜಿ ಮುರಣಿಂಚವ ಒಂಜಿ ಪ್ರಾರ್ಥನೆ ಮಲ್ತೊಂದಾಗ್ಲಿ ಒಂಜಿ 5 ಜೋಡಿಗೆ ಇನ್ನು ಮದುವೆ ಆಹಾರ ರೆಡಿ ಆತು ಮದುವೆಗೆ ತುಂಬದ ದಿನಟು ಐಕ್ ಬಡಪನಂಚಿನ ವ್ಯವಸ್ಥೆ ಮಾತ್ರ ಮಲ್ತೇರು ಅಂಚೆ ದಿನ ಅಕ್ಲಿ ಬರ್ತದೆ ಭಕ್ತಿನ ಪ್ರಾರ್ಥನೆ ಮಲ್ತೊಂದೇರು ತುಂಬದ ದಿನಟು ಅಜ್ಜ ಗೆಲ್ ಸೇವೆ ಎಂಕೆಲ್ಲ ಕೈದಾಪನಂಚಿನ ಸೇವೆನ ಮಾತ್ರ ಭಕ್ತಿನ ಕೊರ್ಪ ಅಂದು ಪ್ರಾರ್ಥನೆ ಮಲ್ತೊಂದೇರು ಅಂಚನೆ ಸಂಕ್ರಾಂತಿಗೆ ಅಗ್ಗೆಲ್ ಕೋರ್ಪುಂಡ ಇರೆಗೆ ಏತು ದಿನದ ತುಂಬು ತಿರಿಪೋಡು ಸಂಕ್ರಾಂತಿ ದಾನಿ ಅಗೆಲ್ ಕೊರ್ಪಣ ನಮಕ್ 3 ಜನತ್ತ ಫೋನ್ ನಂಬರ್ ನಮ್ಮ ಆ ಒಂಜಿ ನೆಟ್ ಪಾಡ್ದ ಈ ನೋಟೆ ನೆಟ್ ನಮ್ಮ ಬ್ಯಾನರ್ಡ್ ಐಟ್ 3 ಜನತ್ತ ಫೋನ್ ನಂಬರ್ ಏರೆಗಾಲ ವರಿಯಾಗ 2 ದಿನತ್ತ ಲೈಟ್ ಪಂಡದು ಅಕಲ ಐನ ಅಗೆಲ್ದ ಒಂಜಿ ಬಾಪ್ತು ಈ ವರ್ಷ 2025 ಜನವರಿ ಹಿಡಿದು ಬುಕ್ಕ ಫೆಬ್ರವರಿ ಹಿಡಿದು ಅಗೆಲ್ ಸೇವೆ ಸುರಾಪುರ ಜನವರಿ ತರಕಾರಿ ಅಗೆಲ್ ಇತ್ತು ಅಂಜನ ಫೆಬ್ರವರಿ ಹಿಡಿದು ಬುಕ್ಕ ಅಜ್ಜಾಗ ಕೋಳಿದ ಅಗೆಲ್ ಐಕ್ 1,000 ರೂಪಾಯಿ ಅಂಜನ ತರಕಾರಿದ ಅಗೆಲ್ ಏಪ್ರಿಲ್ ಜಾತ್ರೆದ ಸಮಯ ತರಕಾರಿದಾಗಿಲ್ಲ ಐಕ್ 300 ರೂಪಾಯಿ ಅಂಜನೆ ನವರಾತ್ರಿ ಆಗೆಲ್ಗೆ ತರಕಾರಿ ಆಗಿಲ್ಲ ಐಕ್ 300 ರೂಪಾಯಿ ಅಂಜನೆ ಮಕರ ಸಂಕ್ರಾಂತಿ ದಪ್ಪಗೆಲ್ಲ ತರಕಾರಿ ಆಗಿಲ್ಲ ಐಕ್ 300 ರೂಪಾಯಿ ಬಾಕಿದ ದಿನ ಕೋರಿದಾಗಿಲ್ಲ ಐಕ್ 1,000 ರೂಪಾಯಿ ದುಡ್ಡು ಕೊರನ್ನ ಮಾತ ಸಹ ಐಕ್ ಬಡಪನಂಚಿನ ವಸ್ತುಲೇನು ಮಾತ ತಯಾರು ಮಲ್ತದ್ದು ಅಗೆಲ್ 1-1.5 ಗಂಟೆದ ಲೈಟ್ ಅಜ್ಜಾಗ ಅಗೆಲು ಸೇವೆ ಬಳಸುದು ಅಂಜನ ಅಗೆಲು ಸೇವೆ ಕೊರನಂಚಿನ ಭಕ್ತರಿಗೆ ಅಕಲ ಇಲ್ಲಡೆಗಳ ಕೊನೆಯ ಒಂಜಿ ಪ್ರಸಾದ ರೂಪಡು ಅಕಲ ಒಂಜಿ ಬೈರಸ್ ಬತ್ತವತ್ತಿರನ ಅಕಲ ಪ್ರಸಾದ ರೂಪಡು ಇಲ್ಲಡೆಗಳ ಅಗೆಲು ಸೇವೆಯನ್ನು ಕೊರಪ ಅಂಜನ ಅಕಲ ಇಲ್ಲದಕ್ಕೆ ಮಾತ್ರ ಬರ್ತದೆ ಅಗೆಲ್ ಪ್ರಸಾದ ಸ್ವೀಕಾರ ಮಂತು ನೋಡಿ ಬಾಬಣ್ಣ ಈತು ಮಾಹಿತಿ ಕೊರ್ನೆಕ್ಕೆ ಉಡಾಲಿನ ಸೋಲ್ಮೇಲು ಧನ್ಯವಾದ. ಕೊರಗಜ್ಜಗ ಕೊರ್ಪನಂಚಿನ ಅಗೆಲ್ ಸೇವೆದ ಬಗ್ಗೆ ದಾಂಡಲ ಮಾಹಿತಿ ಬೋಡಾಂಡ ಡಿಸ್ಕ್ರಿಪ್ಷನ್ ದಾಖಲೆ ನಂಬರ್ ಬರ್ದಿಪ್ಪೆ.